ಫಿಲ್ಮ್. ಎಷ್ಟು ಕಾಮಿಡಿ ಇತ್ತು, ಎಷ್ಟು ಹ್ಯೂಮರ್ ಇತ್ತು, ಅದರಲ್ಲಿ ಅಷ್ಟೇ ಒಳ್ಳೆ ಮಾರಲ್ಸ್ ಇತ್ತು. ತುಳು ಸಿನಿಮಾ ರಂಗದ ಒಂದು ವಿಭಿನ್ನವಾದ ಪ್ರಯತ್ನ. ಲಾಂಗ್ ಟೈಮ್ ಒಂದು ಎಡ್ಡೆ ಲಾಫ್ಟರ್ ದೊಟ್ಟಿಗೆ ಸಿನಿಮಾ ಬೈದ್ರೆ ಸ್ಟಾರ್ಟ್ ಎಂಡ್ ಮುಟ್ಟ ಜಸ್ಟ್ ವಾವ್. ಫಸ್ಟ್ ಹಾಫ್ ಅಂತೂ ತೆಲ್ತು ಸಾಕಾಪುಡು. ಫಸ್ಟ್ ಹಾಫ್ ಮತ್ತೆ ಇಷ್ಟ ಬೆನ್ನೆತ್ತ ಉಳ್ಳಾಯಿಡು ತೆಲ್ಪದು ಒಂದು ಭಾರಿ ಮಲ್ಲ ಮೆಸೇಜ್ ನಮ್ಮ ನಿರ್ದೇಶಕರು ಕೊಡ್ತಾರೆ. ಇಟ್ ಇಸ್ ಟ್ರೆಮೆಂಡಸ್. ಹಾರ್ಟ್ ಟಚ್ ಆಪುನ ಅಂಚಿತ್ತಿನ ಒಂಜಿ ಕಂಟೆಂಟ್ ಕೊರಿಯರ್ ಸೂರಜ್ ಸರ್ ಮಲ್ಲ ಫೈಟ್ ಆಡಮರವು ಇಂದುಪುರ ದಾಲಜ್ಜಿ ನೀಟ್ ಆದ್ ಶಾರ್ಟ್ ಅಂಡ್ ಸ್ವೀಟ್ ಆದ್ ಬಾರಿ ಪೊರ್ಲುದು ಸಿನಿಮಾ. ತುಂಬಾ ಎಂಜಾಯ್ ಮಾಡಿದೀವಿ. ಭಾರಿ ಕ್ಲಾಸ್ ಅದು ಬೋತ್ ವಾಚ್ ಕೆಟ್ಟ ವೆಜ್ ನಾನ್ ವೆಜ್ ಬಂದ ಕನ್ಫ್ಯೂಷನ್ ಪಡ್ಚಿ ಉದರ್ ನಾನ್ ವೆಜ್ ಅಂಡ್ ಮೂವಿ 100% ವೆಜ್. ನಾನ್ ವೆಜ್ ಬಂದು ಫ್ಯಾಮಿಲಿ ಬರಂದು ಕೊಡ್ಚಿ ಫ್ಯಾಮಿಲಿ ತೂಪನಂಚಿನ ಸಿನಿಮಾ. ತುಳು ಇಂಡಸ್ಟ್ರಿ ಪ್ರತಿಯೊರಿಯೆಲ್ಲ ಬರ್ತದೆ ಸಿನಿಮಾ ತೂಗೋಡು. ವೆಜ್ ನಾನ್ ವೆಜ್